ಬಂಜಿಗ್ ದಾಲ ಕೊರ್ತಿಜಿ ದೆತೊಂದುಂಡು ಅಪ್ಪಡಾದ ದಾಳಿಜಿ ಸಪ್ಪು ಮೆಡಿಸಿನ್ ಬಲ್ಲು ಬಿಡ್ತಾರೆ ಬಲ್ಲಿಂಚಿಗೆ ಪೋವೊಂದುಂಡಿ. Hi guys, welcome back to my YouTube channel. ಬೊಕ ಮಾತ ಎಂಚೊಲ್ಲರೆ? ಚಾಪುರ ಪರ್ದಂಡೆ ಚಾ ಇತ್ತು ದೀದ್ ಬತ್ತಿನೇನೆ ನನ ಪರೋಡು ಬೆಚ್ಚೊಂಡು ಪಂಡ ದೀತೆ ಅಂಚೆನೆ. ಬೊಕ ದಾದ ಪಂಡ ಆ ಎಕ್ಸಾಮ್ ಆಂಡ್, ಇಂತೊಂಜಾಂಡ್, ಇನ್ನೊಂಜಿ ಎಕ್ಸಾಮ್ ಎಲ್ಲ ರಡ್ಡುಂಡು ಎಲ್ಲ ಆಂಡ ಬೊಕ ಮುಗಿ ಎಕ್ಸಾಮ್ ಒಂಜಿ ಆಟ ಮುಗಿಂಡೆ. ಬೊಕ ತೋಂಡು ದಾದ ಅಂದ್ ಅಂಚೆನೆ ರಜೆ ಇಜ್ಜಿ ನಮಕ್, ರಜೆ ನನ ಓಲ್ ರಜೆ ಇಜ್ಜಿ, ಇಂಟರ್ನಲ್ ಅಂಚದ ರಜೆ ಇಜ್ಜಿ. ಬೊಕ ಗೊತ್ತಿಜ್ಜಿ ದಾದ ಅಂದ್. ಅಂಚೆನೆ ದಾದ ಪಂಡ ಮುರಣಿ ತುಲೆ ಎಂಕುಲು ಚೇರಿನ ಕೊಂಡಿತ್ತು ಹಾಸ್ಪಿಟಲ್ಗೆ ಜ್ವರ ಪಂದ್. ಆಯ್ತು, ಬೊಕ್ಕ ದಾದ ಪಂಡ ಮರ್ದು ಕೊರ್ದಿತ್ತೆರ್ ನಮ್ಮ ಅವು. ಬೊಕ್ಕ ಪ್ರೆಗ್ನೆಂಟ್ ಆದಿತ್ತುಂಡು ಪುಚ್ಚೆ, ಅಂಚ ಮರ್ದು ಕೊರ್ದಿತ್ತ. ಮರ್ದುದ ಎಫೆಕ್ಟ್ ಇನಿ ಆಯ್ತು. ಬೊಕ್ಕ ದಾದ ಪಂಡ ಮರ್ದು ಕೊರ್ದು ಪೂರ ಆಯ್ ಬೊಕ್ಕ ಅವು ಬೊಕ್ಕ ದಾದನೋ ಜೊತೊಂದು ಇತ್ತಿನ ದಾಲ ತಿನ್ನೊಂದು ಪೂರ ಇಜ್ಜಂಡೆ. ಆಯ್ತು, ಬೊಕ್ಕ ಕೋಡೆ ಫುಲ್ ಮುರಣಿ ಅಂಚ ಆಯ್ನದ, ಮುರಣಿ ಅಂಚದ ಕೋಡೆ ಫುಲ್. ಬೊಕ್ಕ ನೀರು ಪೂರ ಕೊರಿ, ನೀರು ಪೂರ ಲೈಕ್ ಬೊಕ್ಕ ಅದು ಗೊತ್ತಿಜ್ಜಿ ತೋಂದಿತ್ತಿನ. ಆಯ್ತು, ಬೊಕ್ಕ ನೀವು ಹಾಸ್ಪಿಟಲ್ಗೆ ಕಾಂಡೆ ಕೊನೆಯರು. ಕಾಂಡೆ ಕೊನೆ ದಾದ ಪಂಡ ವಿಷಯ ಕಾಂಡೆ ಒಂದು ಕಿನ್ನಿ ದಿಯರ ಒಂಜಿ ಟ್ರೈ ಮಂತೊಂದು ಅಂಡ ಕಿನ್ನಿ ಬರೋದು ಮಸ್ತ್ ಅಲ್ಲಿ ಚಿಡಿ ಪೂರ ಪೋಂಡು. ಆಯ್ತು, ಬೊಕ್ಕ ದಾದ ಪಂಡ ಕಾಲೇಜ್ ಪೋತಿತ್ತೆ. ಅಂಚ ಕಾಲೇಜ್ ಬಂದಾಗ ಗೊತ್ತಾಂಡ್ ಬೆನ್ನು ಹಾಸ್ಪಿಟಲ್ ಕೊಣತ್ತೀರು ಮುಲ್ಪ ಪಂಡಿತ್ತೀರು ಒಂಜಿ ಕಿನ್ನಿ ದಿದ್ದಿತ್ತೀರಿ, ಒಂಜಿ ಕಿನ್ನಿ ದಿದ್ದು ಅವು ಸೈದಿನಿಗೆ. ಐದು ಬೊಕ್ಕ ಅರ್ಧ ಕಿನ್ನಿ ಬಸ್ ಅಡೆಗೆ ಬಾಕಿ ಆದಿತ್ತೀರಿ. ಅಂಚ ಬೊಕ್ಕ ಹಾಸ್ಪಿಟಲ್ ಕೊನೆಯರು ಕಾಂಡೇನೆ. ಕಾಂಡೇನೆ ಕೊನದಾನ ಅಲ್ಪ ಪಂಡೇರಿಗೆ ಅವು ಕಿನ್ನಿ ತೆತ್ತಿರಿಗೆ ಅವು ಸೈದಿನ ಪಂಡೇರಿಗೆ. ಬೊಕ್ಕ ದಾದ ಪಂಡೇರು ಗುಂಡ ಉಲಾಯಿಡ್ಡೆ ಪಂಜಿದೊಲೆ ಕಿನ್ನಿ ಸೈದನ ಅವು ಕೋಡೆನೆ ಕೊಂಡು ಹೊಡಿತಾರೆ. ಕೋಡೆನೆ ಕೊಂಡೋತನ ಬದುಕುದುಂದು. ಅವು ದಾದ ಪಂಡ ಮುರ ನೀವು ಡಾಕ್ಟರ್ ನಡಿಪತ್ತಲ್ಪ ಮರ್ದು ಕೊಡ್ತಿತ್ತು, ಆ ಮರ್ದದ ಎಫೆಕ್ಟ್ ಐನಿಗೆ. ಅಂಚ ಅವು ಅವು ಬಾಲೆಗ್ ದಾಂಡ್ ಅಂಚ ಅವು ಬಾಲೆ ಬಂಜಿದೊಲೆ ಸೈತಿನ. ಸೈತಿ ಬೊಕ್ಕ ಫುಲ್ ವಾಸನೆ ಪಂಡ ಯಬ್ಬೋ ಪಂಡ ಇಟ್ಟೆ ಸೈತಿನ ತಂಚದ ಅಕ್ಲು ಸ್ಮೆಲ್ ಸುದ ಬಂತೆ ಈಗ ಬಂಜಿದೊಲೆ ಬಾಳೆ ಸೈತಿಂದು. ಐರ್ದು ಬೊಕ್ಕ ದಾದ ಬಂತೇರು ಪಂಡ ಡ್ರಿಪ್ಸ್ ದೀದಿತ್ತೆರ್, ಅವು ತಿಂದಿಜ್ಜಾಂಡ ಪಂಡದು. ಐರ್ದು ಬೊಕ್ಕ ಒಂದು ದೀದಿತ್ತೆ. ಬೊಕ್ಕ ಪಂಡೇರು ಸರ್ಜರಿ ಮನ್ಪೊಡಾಪುಂಡು. ಅಂಚ ಸರ್ಜರಿ ಮಂತುದು ತುನಗ ರಡ್ಡ್ ಕಿನ್ನಿ ಇತ್ತಿನ ಅವಳ ಸೈದಿತ್ತು. ನಾವೆಂದಿತ್ತೇರು ಒಟ್ಟು ನಾಲ್ ಕಿನ್ನಿಲ ಸೈದುಂಡು ಐತ. ಬೊಕ ಒಂಜಿ ದಾದಂತ ಗೊತ್ತಿಜ್ಜಿ, ಅಂಚ ಸೈದುಂಡು. ಐರ್ದ್ ಬೊಕ್ಕ ಆಪ್ರೇಷನ್ ಮಂತಿತ್ತೇರು. ಇತ್ತೆ ತುಲೆ ಅಲ್ಪ ಜೈದಿನ ಪಾಪ ತೂಯರ ಆಪುಜಿ ಪುಚ್ಚೆನ್. ಯಬ್ಬೋ ಸತ್ಯ ಪನ್ಪೆ, ಪರ್ಷನ್ ಪುಚ್ಚೆಗ್ ಸಾಂಕುನೆಂದ್ ಪನ್ಪುನ ಸೋಕುನು ಮಾತ್ರ. ಅವೆನ್ ತೂಲೆಗ್ ಅವೆನ್ ತೂನ ಬೇಜಾರಾಪುಂಡು. ಕಮ್ಮರ್ ಪಂಡೆರ್ ನನ ಕಿನ್ನಿ ದೀಪನ ಬೊಡ್ಚಿ ದಾಲ ಬೊಡ್ಚಿ ಅಂಚನೆ ಉಪ್ಪಡ್ಂದ್. ಐಟ್ ದಾನಿ ಕಿನ್ನಿಯೇ ಬೆಟರ್ ತೂಲೆ ಪೊಣ್ಣು ಸಾಂಕುನೆಡ್ ಎನಿಕ್ಲೆ ತೋಜಿಪ ಬೊಕ್ಕ ಕಣ್ಣಡ್ ನೀರು ಬರ್ಪುಂಡು. ಐಕ್ ಪೋಯೆರ್ಲ ಆಪುಜಿ, ಫುಲ್ ಮಾಲ್ದ್ ಪೋತುಂಡು ತುಲೆಂತಲೆ ಅಪ್ಪಡಾದ ದಾಳಿಜಿ ತುಲೆ ಸಪೂರಾತ. ಇಂದೆ ಮೂಲು ಆಪ್ರೇಷನ್ ಮಂದಿರ್ ಸ್ಟಿಚ್ ಪಾತೆ. ಇಂದೆ ರೋಮ ಪೂರ ದೈದೇರ್. ಪಾಪ ಜೈದುಂಡು ತುಲೆ. ಚೆರಿ ಬೇಣೆ ಉಂಡು, ಚೆರಿ ಜೈದುಂಡು. ಐತ ಟೈಮೇ ಇನ್ಯ ಕೊಡೆನ್ ದಾನಾಗೆ ಬೊಕ ನಮ ಇಂದೆಕ್ಲ ಕೊನೊಂಜೆಂಡ್ ಸ್ಕ್ಯಾನಿಂಗ್. ಅಂಚ ಫುಲ್ ಮಿಸ್ಟೇಕ್ ಆಂಡ್. ಒಂಜಿ ಮರ್ದ್ ಏತ್ ಪೂರ ಮಿಸ್ಟೇಕ್ ಆಂಡ್ ತುಲೆಗ್ ಪಾಪ ಮಾರ್ರೆ. ತೂನಗ ಅನ್ಪಿಜ್ಜಿ ತೋಂದೇ ಉಂಡು. ಈಗ ನಡಪೆರೆ ಪೂರ ಆಪುಜಿ. ನಾವು ಒಂದು ಸಮಯ ಜಾಗೃತಿ ತೋಡ್ ಬಂತೈತೆ. ಮರ್ದು ಕೊಡ್ತೀರಿ, ಸ್ಪ್ರೇ ಪೂರ ಪಡುಂಡು ಕನಪೆ. ಸರ್ಜರಿ ಮಂತನೆಗೆ ಇತ್ತು ರಡ್ಡು ಸರ್ತಿ ಎನ್ಮನುತ್ತು ಚಿಲ್ಲರೆ ಅಂಡ. ಐಡ್ದ್ ಬೊಕ ಮೆಡಿಸನ್ ಉಂಡು, ಪಿದೈ ಹಿಡ್ದು ಸ್ಪ್ರೇ ಪೂರ ಉಂಡು ಐತ. ಅಂಚ ಅವೇನ್ ಪೂರ ಕನರಿತ ಅಮ್ಮ ಅಮ್ಮ ಬಣ್ಣಗ ಬೇಲೆರ್ದು ಬಣ್ಣಗನೆ ಕನಪೇರು. ಐಕೆ ತಪ್ಪುಂಡು ಗೊತ್ತಿಜ್ಜಿ. ಖರ್ಚೆ ಆಂಡಿಡಿ ಅಕ್ಕ ಬಣ್ಣದಲ್ಲ ಅವೇನು ಕಂತಿ. ಬೊಕ ಪಾಪ ಅವು ಮರ್ದೇ ಬಂದು ತೂಲೆ ಅವು ಕಂತಿ. ಬೊಕ ಐಕ್ ಹುಷಾರ್ಲಪ್ಪುಜಿ ಯಾಪ ತುಲ ಜ್ವರ ಅಂಚ ಪೂರ. ಪಾಪ ತೂನಗ ಬೇಜಾರು ಬಿಡಿತ್ತದ್ದು. ಆಪುಡು ಹೆಜ್ಜೆ ತೂಡಗ ಕಿನ್ನೆ ಬೊಡ್ಚಿತ್ತಿನ ದೀವಿಯರ ಅಂಚ ಅವನುಂಟು. ಅವೆ ತೂನಗ ಯಬ್ಬೋ ನಮ್ಮ ಎನ್ನುನಿ ಅವು ಕಾಂಡನೆ ಕೊಂಡು ಹೆಣೆಟ್ ಹಾಸ್ಪಿಟಲ್ ಭಯ ಕೊಡೋದು ದಾಲ ಮನ್ಪೆರ್ ಆತು ಅಂತೆ. ಪಂಡ ಕಿನ್ನಿ ದಿಯರ್ಲತ್ತು ಅಂಚಾತನ ಪಂಡ ಕಿನ್ನಿ ಆಪ್ರೇಷನ್ ಮಂತೆ ದೆಪ್ಪೊಟಿಗೆ ಅಂಚ ಪಂಡ ಇತ್ತೆರ್ ಡಾಕ್ಟರ್. ಡಾಕ್ಟರ್ ಬಂಡೇರು ಕೋಡೆನೆ ಬರೊಡಿ ತಂಚ ಪೂರ ಅಂದ ಬೋ ತುಯರಾಮ್ ಜನಿಗಪ್ಪ ಮಿಗ್ದಿಲ ಪೋತಲು ಪೋ ಅಪ್ಪುಜಿಕೆ ಪೋ ಯಾಮಿನ ತಂದೆಗೆ ಬೂಡ್ದುವೆ ಪಾಪ ಇತ್ತು ಬೇಜಾರಾಪಂತೆ ಉಚಿತೋ ದೂರ ಜನ ಪಾಪ ಅಂಚಿಂಚಿ ಪೂರ ಪೊಂದು ಜಾಲಿ ಹಿಡಿತೇವೆ. ಅಯ್ಯೋ ನನ್ನಂತೂ ಜನ ಮಾಡ್ಲಿಕ್ಕೆ ಏರಿತೆ ಕಂಚೆನೆ ಪಾಡುದು ಯಾವ ಒಂಜೆ ಯಾವ ಒಂದು ವಿಷಯ. ಬಂಜಿಗ್ ದಾಲ ಕೊರ್ತಿಜ್ಜಿ ದೆತೊಂದುಂಡು ದಾಲ ತಿನ್ನೊಂದು ಇಜ್ಜಿ. ಮುಖ ಮರ್ದು ಕೊರ್ನ ಕೊರು ಬೀಲದಲ್ಪದ ಪೂರ ದೇಯ್ದೇರು ರೈತರು. ಚೆರಿ ತುಲೆ ಮಿನಿಪುಜಿ ಜಲತ್ರ ಲಕ್ಕೊಂತು ಪಾಪ ಪುಣಗಳ ಲಕ್ಕೊಂತಿರ್ತು ದಾಲ ದೇಚಿ ಮೆನಿಪನೆ ಕಾಡೆರ್ದು ಕಂಚಿನಿ ಮೆನಿಪ್ಪಂದೆ ಕುಲ್ಲೊಂದು ದಾಲ ಬೊಬ್ಬೆ ಪೂರ ಬುಲಿ ಪುಳ್ಳಿಂಚಿ ದಾಲ ಐಕ್ ತುಲೆ ಅವು ಉಂದು ಆಂಡಲ ಪೆದ್ದೆರೆ ಉಂದು ಡೆಲಿವರಿ ಆರಣಗಲ ಅವು ಬುಲ್ತುದಿನೇ ಇಜ್ಜಿ ಅಂಚನೆ ಇತ್ತೇನೆ ಪಾಪ ಅದಾನ. ಈಗ ಒಂಜಿ ಏತ್ ಇಂಜೆಕ್ಷನ್ ಆಂಡ್ ಏತ್ ಉಂದಾಂಡ್ ನನ ಸ್ಟಿಚ್ ಬೇರೆ ನನ ಒಂಚೂರು ಜಾಗ್ರತೆ ಮನ್ಪೊಡು ಪಂತೀರ್. ಮೆಡಿಸಿನ್ ಪೂರ ಒಂದು ಒಂತೆ ನಲ್ಪತ್ತೆರಡು ದಿನ ಪಿರ ಕೊನೆಯರುಂಡು ಹಾಸ್ಪಿಟಲ್ ಪೂರ ಮೆಡಿಸಿನ್. ನಮಗೆ ಚಾ ಬಾರ್ದಿತ್ತೆ. ನಾನೊಂದು ಚಾ ಬಾರ ಒಂಟೊಂಜಿ ಎತ್ತು ಬೇಗ ಆಪುಂದಿಚ್ಚಿ. ಇದು ಬೊಕ್ಕ ಆಜಂಟೆ ಒಂದು ಬತ್ತಂತಲೆ ನನ್ನ ಬೇಲೆ ಉಂಟು. ಇಂಕ್ ಅರ್ಧೆರ ಪೂರ ಉಂಡು. ಪಿರ ಚೂರು ಬುಕ್ ಅನಗರ್ದುನಿ ತುಲಿಂಪ ಲೈಟ್ ಅಂತ ತೋಚುನಿಚ್ಚಿ. ಲೈಟ್ ಚೂರು ಬಲ್ಲ ಮರಬಿಟ್ಟಿಗೆನೆ ಚಾದ್ ಪಿದೈ ಪೋಯಿ ಬಲ್ಲಿ ಬಲ್ಲ ಬಿಡ್ತಾರೆ. ಬಲ್ಲಿಂಚಿಗೆ ಪೋಂದುಂಡಿ ತುಲೆ ಆ ಸರಿ ಒಂಜಿ ಪೋಪುಂಡುಂದೆ. ಮುಳಿಂಜ ಪತ್ತೊಂದು ಸಿದ್ದು ಬಾಡೊಂದುಂಡು. ಇಂದಲ ಪೋತುಂಡು. ಬೀಡಿ ಸಮ ಆತುಂಡು ಪೂರ ಸರಿಯಾದ. ಐಸ್ ರೆಡ್ ರೆಡ್ ಪೂ ಆತುಂಡು ರೇಟ್. ಇನಿ ಪದ್ಪೆದ ಮಲ್ಲ ಆತುಂಡು ಒಂತೆ. ಇಂದು ಇಂಚ ಬೋತೀನಿ ಕೋಲ್ದಿಯರ ಆಪ್ಚಿತ್ತೆ ಒಂಜಿ ತೊಲಾಗೆ. ಹ್ಞೂ ಹ್ಞೂ ತುಪ್ಪನ ಕೊಳ್ವಿ ನಾಳೆ ತಿಕ್ಕಣೆ ಒಂಜಿ ಮುಷ್ಟಿ. ಕುಂಟು ಬರ. ಯಬ್ಬೋ, ಸ್ಮೆಲ್ಲ ಒಂದು ಮಸ್ತ್ ಸ್ಮೆಲ್. ಯಬ್ಬೋ, ಅದೇ. ನಂದ when ಪೂರ ಕುಂಟು ಪೂರ ದೆಕ್ಕದ ಬನ್ನಿ. ಕುಂಟು ಫುಲ್ ಆದಿತ್ತಿನ ರೂಮುಡು ಪೂರ ಆದಿತ್ತಿನ ಕಡವು ಇದು ಅಣ್ಣ ಕಾಂಚ. ಅದು full smell full ಎಕ್ಕಿನಮ್ಮ. ಬೋ ತೂಣಾಗ ಮಂಡ್ಯ ಚಾಪಣತೆ. ಯಪ್ಪ, ಏನೇಗಾವು ಬಡ್ಚಪ್ಪ ಪರ್ಸೆಂಟ್ ಕ್ಯಾಟ್ ಬಡ್ಚಿ ಒಂದು ಸೆಂಟರ್. ಹ್ಞೂ ಹ್ಞೂ ಇನ್ನು ಪಾಠ ಮಾಡುತ್ತೆ ಸಾಚೂರೆ ಇದ್ದು. ಸಣ್ಣ ಸಣ್ಣ ಇಡ್ತೇನೆ. ನಾನು ಸಾವು ಬರ್ತೀನಿ ಬೇರೆ ಸಾವು ಸಾವು ಸಪ್ರೇಟ್. ಎಕ್ಸಾಂಪಲ್ ಒಂಜಿದ ದೆಡ್ಡ ಅಂತೀರಿ ಬಣ್ಣ ಬೇಗ ಬರ ಅಂತೀನಿ. ಇಲ್ಲ, ಕ್ಲಾಸ್ ಸ್ಟಾರ್ಟ್ ಅಂದ್ರೆ ಬೇಗ ಬರ ಆಗ್ತದೆ. ಲಾಸ್ಟ್ ಮುಟ್ಟ ಹೊರ ಕ್ಲಾಸ್ ಉದಸ್ತಿನ ನನ್ನ ಪಿರ ಎಕ್ಸಾಮೆಂಟ್ ಆಗ್ತಿಚ್ಚಿ. ಓ ಎಕ್ಸಾಮೆಂಟ್ ಯಾಪಣ ಕೊರ್ರೆ ಬಂತೀರಿ. ಗ್ರೇಟ್ ಜಾಬ್ ಕೊರ್ರೆ ಅಂದೆ ಕೊರ್. ಹ್ಞೂ ಉಲೆ ಕಟ್ಟುಣೆ ಆಂಡ ತುಲೆಗೆ ಒಂಜಿ ಪದ್ರ ಅಲ್ಪ ಪಿದೇರು ಕೋರಿ ಬರ್ಪುಂಡು ಮುಟ್ಟುಂಡು ಅಂದ ಅವ್ವೆ ಗುಂಜೆಲು ರಡ್ಲ ಗಲ್ಟೆ ಬಂದೆ ಪುಂಡು. ಇಡೀ ದಿನ ದುಂಬ ಒಟ್ಟಿಗೆ ಐತೆ ಇತ್ತಂದುಲೆಗೆ ಒಂಜಿ ಉಪ್ಪತ್ರ ಮಡ ಉಪ್ಪತ್ರ ಉಲೆ ಪೂರ ಬತ್ತದ ಇಡೀ ಅಡಿ ಮೇಲೆ ಇದ್ದುಂಡು ಆತ. ಆಂಡು ನನ್ನ ಈ ಇವಾಗ ನನ್ನ ಮಂತೊಂದುಲ್ಲೆ ಅಂಚನೆ ಬೊಕ್ಕತ್ತೆ ನನ್ನ ಚೆರಿನ ಪೂರ ತೊಗೊಂಡು ಚೂರು ನಂತರ ಮನಸ್ಸು ಪೂರ ಸೇರುತ್ತೆ ಜನ ಬಾಬಾ ಮೀನು. ಅಕ್ಲು ಪೂರ ಕಾಲ್ ಮಂತ್ ಪಣ್ಣಗ ಪೂರ ಇಂಚತಿ ಏರು ಆಪರೇಷನ್ ಕೊನೇರು ಅಂಚ ಪೂರ ಪಣ್ಣಗ ಮಂಡೆ ಬೆಚ್ಚ ಅಂತೇನೆ. ಅಂಚನೆ ಈ ಲಾಂಗ್ ನೆಂಡು ಮಂತಂದ್ರೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ ಅಂದ್ರೆ please subscribe, like, share. Bye.